ದೇಶದಲ್ಲೇ ಪ್ರಸಿದ್ಧಿ ಪಡೆದುಕೊಂಡಿರುವ ಕರಾವಳಿಯ ಹುಲಿವೇಷದ ವಿಚಾರದಲ್ಲಿ ಸಣ್ಣದೊಂದು ವಿವಾದದ ಕಿಡಿ ಹೊತ್ತಿಕೊಂಡಿದೆ. ಇತ್ತೀಚೆಗೆ ವೈರಲ್ ಆಗುತ್ತಿರುವ ಹುಲಿವೇಷಧಾರಿಗಳ ದರ್ಶನದ ವಿಡಿಯೋ ಬಗ್ಗೆ ಉಡುಪಿಯ ಸುಷ್ಮರಾಜ್ ಕಾಡಬೆಟ್ಟು ಅಪಸ್ವರ ಎತ್ತಿದ್ದಾರೆ. ಇದು ಅಸಾಧ್ಯ ಎಂದಿರುವ ಸುಷ್ಮರಾಜ್ ಕಾಡಬೆಟ್ಟು ಅವರಿಗೆ ಕೆಲ ಹುಲಿವೇಷಧಾರಿಗಳು ಸವಾಲೆಸೆದಿದ್ದಾರೆ. ಹುಲಿವೇಷಧಾರಿಗಳಿಗೆ ದರ್ಶನ ಬರೋದು ಸುಳ್ಳು, ಸೋಷಿಯಲ್ ಮೀಡಿಯಾದಲ್ಲಿ ವೈರಲ್ ಆಗಲು ನಾಟಕ. ಸುಷ್ಮರಾಜ್ ಕಾಡಬೆಟ್ಟು ಆರೋಪಕ್ಕೆ ಪರ ವಿರೋಧದ ಚರ್ಚೆ. ಹೌದು, ಇತ್ತೀಚಿನ ದಿನಗಳಲ್ಲಿ ಸಾಮಾಜಿಕ ಜಾಲತಾಣದಲ್ಲಿ ಅಲ್ಲಲ್ಲಿ ಹುಲಿವೇಷಧಾರಿಗಳಿಗೆ ಬಣ್ಣ ಹಚ್ಚಿದ ಬಳಿಕ ದರ್ಶನ ಬರುವ ವಿಡಿಯೋ ವೈರಲ್ ಆಗುತ್ತಿದೆ. ಊದು ಪೂಜೆಯ ಸಂದರ್ಭದಲ್ಲೂ ಇದೇ ರೀತಿಯಾಗಿ ಮೈ ಮೇಲೆ ಆವೇಶ ಬಂದಂತೆ ಯುವಕರು ವರ್ತಿಸುತ್ತಿರುವುದು ಕೂಡ ವೈರಲ್ ಆಗುತ್ತಿದೆ. ಇದೇ ವಿಚಾರಕ್ಕೆ ಸಂಬಂಧಿಸಿದಂತೆ ಇದೀಗ ಕಾಡಬೆಟ್ಟು ಟೀಮ್ ಲೀಡರ್ಶಿಪ್ ವಹಿಸಿಕೊಂಡಿರುವ ಸುಷ್ಮರಾಜ್ ಕಾಡಬೆಟ್ಟು ವಿರೋಧ ವ್ಯಕ್ತಪಡಿಸಿದ್ದಾರೆ. ಈ ಬಾರಿ ಅಷ್ಟಮಿಯ ಸಂದರ್ಭದಲ್ಲಿ ಹುಲಿವೇಷ ತಂಡವನ್ನ ಇಳಿಸಿದ್ದ ಸುಷ್ಮರಾಜ್ ಕಾಡಬೆಟ್ಟು ಅವರು ಸ್ವತಃ ತಮ್ಮದೇ ತಂಡದ ಸದಸ್ಯನಿಗೆ ಈ ವಿಚಾರಕ್ಕೆ ತರಾಟೆಗೆ ತೆಗೆದುಕೊಂಡಿದ್ದರು. ಬಳಿಕ ಅಲ್ಲಲ್ಲಿ ಇಂತಹ ಪ್ರವೃತ್ತಿ ನಡೆಯುತ್ತಿರುವ ಬಗ್ಗೆ ಆಕ್ಷೇಪ ವ್ಯಕ್ತಪಡಿಸಿದ ಅವರು, ಇದೊಂದು ನಾಟಕವಾಗಿದ್ದು ಈ ರೀತಿ ಹುಲಿ ದರ್ಶನ ಬರಲು ಸಾಧ್ಯವೇ ಇಲ್ಲ ಎಂದು ಹೇಳಿದ್ದರು. ಸುಷ್ಮಾ ಅವರ ಹೇಳಿಕೆಗೆ ಕೆಲ ಹಿರಿಯ ಹುಲಿ ವೇಷಧಾರಿಗಳು ಕೂಡ ಧ್ವನಿಗೂಡಿಸಿದ್ದು ಇದು ಸರಿಯಲ್ಲ ಎಂದಿದ್ದರು. ಒಂದು ಜಾನಪದ ಕಲೆಯಾದೇ ಒರೆಯೋಡು ವಿನಃ ಪರಕದ ಪಿಲಿಕುಪ್ಪುಲು ಉಪ್ಪುವ ದಾದ ಪಂಡ ಕಟಿಲ್ಡ್ ಪೂರ ಪರಕೆಗೋಸ್ಕರನೇ ವೃತದಿದು ಪಿಲಿಪುರ ಪಾಡುವೆರು ಅಗಲ್ ಪರತೊಂದೇ ಕಟಿಲ್ ಮುಟ್ಟ ಬರ್ಪೇರು. ಪರಕೆದಿ ಪಿಲಿಯೇ ಡಿಫ್ರೆಂಟ್, ನಮದಾದ ಕೃಷ್ಣ ಜನ್ಮಾಷ್ಟಮಿ ಪೂರ ಪಾಡುವ ಅವು ಪಿಲಿಯೇ ಡಿಫ್ರೆಂಟ್. 6 ಜನ ಏರ್ ಪಂತೇರು ಎಂಕಲೆಗೆ ಆಕರ್ಷಣೆ ಆಪುಂಡು ಅವು ಆಪುಂಡು ಉಂದು ಆಪುಂಡು ಮುಲ್ಪನೆ ಮೀನ್ ಮಾಸ ಬೊಕ್ಕ ಡ್ರಿಂಕ್ಸ್ ಪರ್ದೇ ಪಾಡ್ದು ಪೋತಿನ ಜನ ಒಂದೇ ಜಾಲುಡು ಅಶೋಕ್ ರಾಜ್ ಕಾಡಬೆಟ್ಟು ಜಾಲುಡು 3 ವರ್ಷ ಕಂಟಿನ್ಯೂ ಮುಲ್ಪನೆ ಪಿಲಿ ಪಾಡ್ದು ಪೋದು ಅಲ್ಪ ಪಿಲಿ ಲಕ್ಕದಿನ ಜನ ಇತ್ತೆ ಪನ್ಪೇರು. ದೈವದ ಆಕರ್ಷಣೆ ಮೊಗಲಿಗೆ ಪಿಲಿ ಪಾಡ್ನಾಗ ಮಾತ್ರ ದಾಯಗ ದೈವದ ಆಕರ್ಷಣೆ ಮೊಗಲಿಗೆ ಬೇತೆ ಟೈಮ್ ಉಡು ಇತ್ತೆ ಮದ್ಮೆದ ಅಲ್ಪ ಪುರ ಉಂದು ಪಾಡ್ದು ಪೇರು ಹೋಮ ಪಾಡ್ದು ಪೇರು ಅಲ್ಪ ಮೊಗಲೆ ಮೇಯ್ಟ್ ಬರ್ಪೂಜ ಅತ್ ಗಾಡಿ ಬುಡ್ಡೊಂ ಪೋನಾಗ ಮೇಯ್ಟ್ ಬರ್ಪೂಜ ಇಜು ಪಿಲಿ ಪಾಡ್ದಾಯ್ಬೇಕು ಮೊಗಲೆ ದಾಯ ಮೇಯ್ಟ್ ಬರೋಡು ಪನ್ಪಿನ ಒಂಜಿ ಕ್ವಶ್ಚನ್ ಎನ್ನ. ಸೊ ಅಂಚ ದೈವರ್ ನಮಿನಿ ಉಪ್ಪದ್ರ ಇತ್ತುಂಡ ಅತ್ ಅಗಲ್ ಆತು ಮೆಂಟಲಿ ವೀಕ್ ಆದಿತ್ತೆರಡ ಒಂಜಿ ಟೀಮ್ ಲಕ್ಕವನಗಲೆ ಗೊತ್ತಿಪ್ಪುಣತ ಈ ಜನಕ್ಕೂ ಮೇಯ್ಟ್ ಬರ್ಪುಣ ಅಂಚಿನಗಲಿಗೆ ಪಿಲಿಕ ಆಸ್ಪದ ಕೊರೊಡ್ಚಿ ಅಂಚಿನಗಲಿಗೆ ಪಿಲಿ ಪಾಡ್ಪ ಒಡ್ಚಿ ಒಂಜು ಪಿಲಿ ಪಾಡ್ನಗಲ ಒಂಜಿ ಎಡ್ಮ 10 ಜನ ಪತದೀದು ಆತು ಫೋರ್ಸ್ಫುಲಿ ಒಂಜು ಜನನು ಪಿಲಿ ದಾಯೆ ಪಾಡ್ಪೋಡು. ಆ್ಯಂಡ್ ಮೇನ್ ಥಿಂಗ್ ಅಂದಾದ ಪನ್ಪೆ ಪಂಡ ಎನ್ನ ಬ್ರದರ್ ಇತ್ತೆ ಮುಡಿ ಹಾಕುನ ಇಟ್ಟು ಪೂರಲ್ಪಲ್ಲ ಪ್ರೈಸ್ ಬತ್ತಂಡು ಸೂರಜ್ ಪಂದ್ ಅಯಗ್ಲ ಅಂಚೆನೆ ಎಲ್ಲಿಯೊಪ್ಪನ ಗಾಯಗ ಪಿಲಿ ಪೇಂಟ್ ಪಾಡ್ನ ಗಾಯಗ ಒಂಥರ ಮರ್ಕಾದು ವಾಮಿಟ್ ಪೂರ ಮಲ್ತೊಂದಿತ್ತೆ. ಆ ಟೈಮ್ ಎಂಕಲ್ ಜ್ಯೂಸ್ ಬಂಜಿ ಗಟ್ಟಿ ಮಂತಿಗೆ ಕರೆಕ್ಟ್ ಆವೊಂದಿತ್ತುಂಡು ಸರಿ ಆವಂತುಂಡು ಅಂಚ ಬುಡ್ದು ಇತ್ತೆದಗಲ್ ದಾಲೆಜ್ಜಿ ಐಕು ಕೂಡ ಎಕ್ಸ್ಟ್ರಾ ಸೌಂಡ್ ಪೂರ ಪಿಲಿತಂಚ ಪೂರ ಗರ್ಜನೆ ಅವು ಪೂರ ಜೋರುಂಡು ಒಂದು ದಾಲೆಜ್ಜಿ ವಿಡಿಯೋ ಬರ್ನಾಗ ಓವರ್ ಮನ್ಪುನ್ ಪಿಲಿತಂಚ ಸುಯಿಂಪುಂದಾನಿ ಕುಡೋರಿಯಾಗ ಅಗ್ಗೆರೆ ಪೋಪಿನಿ ಒಂದು ಪೂರ ಬರ್ಪುಜಿ ದೈವದೇವಿಯರ್ ಬತ್ತುಂಡಲ್ಲ ಪಿಲಿ ಪಾಡುಂದಾಯಗ್ ನಮ್ಮ ಒಂಜಿ ಊರ್ದ ಮಾರಿನ ಗಿಡ ಪೋಡು ಪನ್ಪಿನ ಒಂಜಿ ಸಂಕೇತವಾದ ನಮ್ಮ ಲೋಬನ ಪಾಡ್ದು ಓಲ ವಿಘ್ನ ಆವೇರೆ ಬಲ್ಲಿ ಪಂದು ಲೋಬನ ಪಾಡ್ದು ಪಿಲಿ ಪಾಡುನ್ ನಮ್ಮ. ಸೊ ಪಿಲಿ ಪಾಡುನಾಯಗ್ ಇಂಚ ಮೇಯ್ಟ್ ಬತ್ತುಂಡ ಅವು ಶುಭ ಸಂಕೇತಲತ್ತು ಅವು ಅಶುಭ ನಿಗಲ್ ಮಲ್ದಿನ ಇಟ್ಟು ಓವಾ ಒಂಜಿ ಕಾರ್ಯೋಡು ತಪ್ಪುಂಡು ಪಂದ ಅರ್ಥ ತಪ್ಪಿತ್ತನ ಮಾತ್ರ ನಿಗಲ್ನ ದೈವದೇವೇರ ಅತ್ತ ನಿಗಲ್ನ ಅಪ್ಪಮ್ಮನ ಪರ್ಮಿಷನ್ ಇಜ್ಜ ಅವು ಉಂದ ಎಂಕ್ ಬರ್ಪಿನ ಗೊತ್ತುಜ್ಜಿ ನಿಗಲ್ ಆಕ್ಟ್ ಮನ್ಪೆರೆಗ್ಲೇ ಎಂಕ್ ಅವು ನಿಗಲಿಗೆ ಬರ್ಪುಂಡ ಇಜ್ಜೆ ಪಿಲಿಪಾಡ್ನಗನೆ ದೈವದೇವೇರು ಅವು ಒಂಜಿ ಟ್ರೂಫ್ ಉಂಡು ಕುಡ್ಲಡಿತ್ತಿನೇ ಇಜ್ಜಿ ಇತ್ತೆ ಒಂಜಿ ಟ್ರೂಫ್ ಪೂರ ಕುಡ್ಲಡು ಅಲ್ಪ ಮುಲ್ಪ ಪೂರ ಆಹ್ವಾನಿತ ತಂಡ ಅಲ್ಪ ಪೋಯಿನಲ್ಪ ಪೂರ ನಮ್ಮ ಮುಲ್ತುಡ್ದು ಪೋಯಿನಗಲಿಗೆ ಬರ್ಪಿನ ವಿನಃ ಅಗಲ ಟೀಮ್ ದಗಲೇ ಬರ್ಪಿನತ್. ಸೊ ಒಂದು ದಾದ ಒಂದು ವಿಚಿತ್ರ. ಸುಷ್ಮರಾಜ್ ಕಾಡಬೆಟ್ಟು ಅವರ ಈ ಹೇಳಿಕೆ ಬಳಿಕ ಹುಲಿ ದರ್ಶನದ ವಿಚಾರವಾಗಿ ಸಾಮಾಜಿಕ ಜಾಲತಾಣದಲ್ಲಿ ಪರ ವಿರೋಧದ ಚರ್ಚೆ ಆರಂಭವಾಗಿದೆ. ಕೆಲವರು ಸುಷ್ಮಾ ಅವರಿಗೆ ಬೆಂಬಲ ವ್ಯಕ್ತಪಡಿಸಿದ್ದರೆ ಇನ್ನು ಕೆಲವರು ಸುಷ್ಮಾ ಅವರಿಗೆ ಸವಾಲೆಸೆದಿದ್ದಾರೆ. ಬಣ್ಣ ಹಚ್ಚಿ ಶುದ್ಧಾಚಾರದಲ್ಲಿ ಇದ್ದವರಿಗೆ ಕೆಲವೊಂದು ಸಂದರ್ಭದಲ್ಲಿ ಆವೇಶ ಬರುವುದು ಸಹಜ ಎಂದು ವಾದಿಸಿದ್ದಾರೆ. ಬಣ್ಣ ಹಚ್ಚದ ಸುಷ್ಮಾ ಅವರಿಗೆ ಇದರ ಆಳ ಗೊತ್ತಿಲ್ಲ ಎಂಬ ರೀತಿಯಲ್ಲಿ ಸುಷ್ಮಾ ಅವರ ಹೇಳಿಕೆಯನ್ನ ಟೀಕಿಸಿದ್ದಾರೆ. ಈ ಒಂದು ಪಿಲಿವೇಷ ಮಲ್ಪನಕ ಬಣ್ಣಗಾರಿಕೆ ಮಲ್ಪನ ಖಾಲಿ ಒಂಜಿ ಬ್ರಷ್ ಟಚ್ ಮಲ್ತಿ ಬೆಟ್ಟಾಗಿ ವೈಬ್ರೇಷನ್ ಆಪು ಅವು ನಮ್ಮ ಸುಳ್ಳುಂದು ಬಂಟ್ರೆ ಕಾಪುಜಿ ಕೆಲವೊಂಜಿ ದಾದ ಬಣ್ಣಗ ಈ ಪೈಂಟ್ ನಮಕ್ ಲೋಪನ ಪಾಟ್ನಾಗ ಅದಾಗ ಅಗಲೆ ಒಂಜಿ ಮೈಟ್ ವೈಬ್ರೇಷನ್ ಆಪುಂಡು ಅದಾಗ ಎಂಕಲ್ ದಯ ಬಣ್ಣಗ ಈತ್ ಸಪುರದಾಯಿ
ఆయన ಪತ್ತರೆ ಸಾಧಾರಣ 5 ಜನ ಬೋಡು ಉಂದು ಎಂಕ ಸುಳ್ಳತ್ತು ದೇಪಣ್ಣಗ ಪತ್ತದ ಎಂಕಲೆಗೆ ಅನುಭವ ಗೊತ್ತು ಎಂಕಲು ಈತಿತ್ತು ಗಟ್ಟಿದಾಗಲಿತ್ತಿನದ ಆಗಲೇ ಪತ್ತನಗ ಆಗಲಿ ಎಂಕಲೇನು ಬೀಜ ಅಂಚಿಂಚೆ ಮಲ್ಪೇರು ಅಂಚಾದಿಪ್ಪನಗೆ ಸ್ಪಷ್ಟವಾದ ಪಣದುಲ್ಲೆ ನೆತ್ತ ಬಗ್ಗೆ ಏರು ನಿಂದನೆ ಮಲ್ತದುಲ್ಲೇರ ಏರು ನೆತ್ತ ಬಗ್ಗೆ ಬೊರ್ಚಾನೆ ಪಣದುಲ್ಲೇರಾಗ ಆಗಲು ದಯದೀದು ಎಂಕಲು ಒಂದನೇತಾದು ಮಣಬಾಯಿ ಶ್ರೀ ನೀಲಕಂಠ ಮಹಾಬಬ್ಬು ಸ್ವಾಮಿ ದೇವಸ್ಥಾನ ನೋಡಿ ಎಂಕಲು ವರ್ಷ ಪ್ರತಿ ಎಂಕಲು ಪಿರಿವೇಶ ಪಾಡುವ ಅಲ್ತಲ ಸಾನ್ನಿಧ್ಯದ ದೈವದೇವರು ಆವಡು ಅಲ್ಪ ಎರೆಗಾಣಲು ಒಂಜಿ ದಾದಾಣ ಆಕರ್ಷಣೆ ಆಪಿನ ಇದ ಮುಟ್ಟ ತೂವೊಂದುಲ್ಲ ಅಕಸ್ಮಾತ್ ವೀರಮಾರ್ತಿ ವ್ಯಾಯಾಮ ಶಾಲೆ ಲಂಚಿನ ಅಲ್ಪಲ ಹಿರಿಯರು ಮಸ್ತ್ ಪರಂಪರೆಡು ಶ್ರದ್ಧಾ ಭಕ್ತಿ ಪಿಲಿವೇಶ ಪಾಡು ಅಲ್ಪಲ ಕೆಲವೊಂದು ಜನಗಳಿಗೆ ಸೋಂಕು ಬರ್ಪುಂಡು ಪಂಡೆ ಅಂಚಿತ ಒಂಜಿ ಆಕರ್ಷಣೆ ಆಪುಂಡು ಅದಕ್ಕೆ ಎಂಕಲ್ ಅಗಲ ಭಾವನೆ ತೂಪ ಆ ಕೂಲಿ ಅಗ್ಗಿಯೊಂದು ಅಗಲ ಕೂಲಿಡು ಫುಲ್ ಬ್ಲಡ್ ಬರ್ಪುಂಡು ಅವೇಡು ಬೊಕ್ಕ ಎಂಗ ಕೈ ಪತ್ತನಗ ಕೈ ಫುಲ್ ಆಗಲೇ ಬುಡ್ಪಾರೆ ಕಾಪು ಅಂಚಿತ್ತಿನ ಒಂಜಿ ಅಗಲು ಆತು ಗಟ್ಟಿ ಒಂಜಿ 5 ಅಂತ ಗಟ್ಟಿ ಆಗಲ ತಾಕ ತಗಲ್ಟುಪ್ಪುಂಡು ಅಂಚೆ ಏರ ದಯದೀದು ನೆತ್ತ ಬಗ್ಗೆ ನಿಗಲು ಗೊತ್ತಿಜ್ಜಿಡ ನಿಗಲು ಮಣಿಪಂದೆ ಕುಲ್ಲಿ ಒಂದು ದೈವದೇವರ ಎಂಚ ಬಣ್ಣನ ಅವೇ ರೀತಿಯ ಒಂದು ಕಾರ್ಣಿಕದ ಶಕ್ತಿ. ಹುಲಿವೇಷದ ಹಿಂದೆ ತುಳುನಾಡಿನ ದೈವಾರಾಧನೆಯೂ ಇದ್ದು ಆ ಕಾರಣದಿಂದ ಕೆಲವೊಂದು ಸ್ಥಾನಗಳಲ್ಲಿ ವೇಷಧಾರಿಗೆ ದರ್ಶನ ಬರುತ್ತದೆ ಅಂತ ಚೇತನ್ ಹೇಳಿದ್ದಾರೆ. ಆದ್ರೆ ಹಲವಾರು ವರ್ಷಗಳಿಂದ ಹುಲಿವೇಷದಲ್ಲಿ ಇಂತಹ ಪ್ರವೃತ್ತಿ ಇಲ್ಲವಾಗಿದ್ದು ಇದು ಸೋಷಿಯಲ್ ಮೀಡಿಯಾ ಬಂದ ಬಳಿಕ ಆರಂಭವಾಗಿದೆ ಅನ್ನೋದು ಸುಷ್ಮಾವಾದ. ಒಟ್ಟಾರೆ ಯಾವುದು ಸತ್ಯ ಯಾವುದು ಸುಳ್ಳು ಅನ್ನೋದು ಜನರಿಗೆ ತಿಳಿಸುವ ಅಗತ್ಯ ಖಂಡಿತ ಇದೆ. ಪ್ರಮೋದ್ ಸುವರ್ಣ, ನಮ್ಮ ಕುಡ್ಲ 24x7 ಉಡುಪಿ.